ಮುದ್ದೆ ಬಂದ್ಬಿಡ ಅಂಚೆ ಒಂದು ಅಂಚೆ ನೆನಪೆ कुठं दादा मेव नेहमी बोलती दादा नेहमी गोड ಅವೆಲ್ಲ ಮಿಥುನ ಮಾತಿ ಮೇತಿ ಅಂಚ ಫುಡ್ ಒಂಜಿ ಕಾಟ್ರ ಎದುರು ಜೀವಡು ನೇಮಿ ಗೋಡ್ ಪಂದು ಈತ ಮತ್ತೆ ಐಟಮ್ ಉಂಟಾ ಅಂಜೆ ಮಸ್ತ್ ಐಟಮ್ಸ್ ಉಂಡಿ ಅಂದ ಇನ್ನು ಲೈ ಜಿಲೇಬಿ ಉಂಟು ರೈ ಜಿಲೇಬಿ ಬೆಚ್ಚ ಬೆಚ್ಚ ಕೊರ್ಪಿನಿ ಬೆಚ್ಚ ಕೊರ್ಪಿನಿ ವಾ ಈತ ಕೂಡ ಐಟಮ್ ಐತೆ ರುದ್ದಿ ನನ್ನದು ಹಾ ಐತೆ ಎದುರು ದಿಪ್ಪಿನಿ ಆಯ್ತಾ ಅಪ್ಪಂಡ ಗೊತ್ತಾಗ್ಬಿಡತ್ತೆ ಬರ್ತೀನಿ ಹಾಕ್ಲಿಗೆ ಐಟಮ್ಸ್ ಎಲ್ಲ ಮಿಸ್ ಆಗಿರಲ್ಲ ಅಸಿಸ್ಟೆಂಟ್ ಆಗ್ಲ ರಡ್ಡು ಕಡ ಇತ್ತೆ ಜಬ್ಡ ಇನಿ ಅಂದ ಆ ವಾ ಮಲ್ಪಲೆ ಬೇಗ ಬೇಗ ಮಲ್ಪಲೆ ಬರ ಪಟ್ಟ ತೆಗ್ದೇರು ಬೊಕ್ಕ ಅವ್ಲು ಕೋರಿ ಬರ ತುಂಬೊಂದು ಭಯ ಆಯ್ತಾ ಪಟ್ಟ ತೆಗ್ದೇರಿ ಬೊಕ್ಕ ಡಿಲೀಟ್ ಮಾಡಿರು ಬೊಕ್ಕ ಪುಟ್ಟೆಲ್ಲ ಎಲ್ಲ ಮಸ್ತ್ ಬಂದ ನಮ್ಮ ಬಾಜನ ಬರ ಲೈವ್ ಪಾಡ್ದಾವು ಒಂಜಿ ಕೋರಿ ಬತ್ತದಾನಿತ್ತೆ ಉಪ್ಪಡತ್ತೆ ಅರಿಸಾಮಲ್ಲ ಚಿಕನ್ ಬಿರಿಯಾನಿ अपना रहेगा अपना మెల్ల మెల్ల అది పాడొచ్చి వెయిట్ల తాగొచ్చి సులభద పాడు అతను ಇದು ವಿಷಯ ಅದೇ ಇದು ವಿಷಯ ಕ್ಯಾಟ್ರಿಂಗ್ ಇದು ಕೆನಪಿಯಾ ಕೆನಪಿ ಕೆನಪಿ ತೂಣ ಗೊತ್ತಾಪುಂಡು ಇಂಕೆಲ್ಲ ಒಂದು ಚರ್ಮುರಿದ ಅಂಗಡಿ ಮಾಡ್ರೆ ಅಂದೆ ಬಗ ಗೌತು ಯೋಮನ್ ಪೋ ಯಾ ಬ್ರೋ ಬಲ್ಲೆ ಏತರ್ಸ ಸರ್ವಿಸ್ ಇದು ನಾಳೆಯ ಊಟದ ವ್ಯವಸ್ಥೆಗೆ ಬೇಕಾದ ಸಾಮಗ್ರಿ ಅದನ್ನು ತೋಪುಗಳನ್ನು ಇಡುವ ಟೇಬಲ್ ಬರ್ತೇನೆ ನಾಳೆ ಸಿಗುವ ಬೀರ್ನ ರಡ್ನೆ वालेकुम सलाम jangan balik lagi poin. Channel lo na poin. Ano? Idala. Idala. Wara ikat. Wara ata. Ice kandini mera. Ella full bodule. 25 block ice merna. 25 muppa. Sare muppa. Elle bhaiya kattare mattada pura. Cold barodale albodu. Main finance darare. ಫೈನಾನ್ಷಿಯಲ್ ಅಕೌಂಟ್ ಪೂರ ಬೇರೆ ಅಕೌಂಟ್ ಪೂರ ಬೇರೆ ಆರೆ ದಲಿ ಎಲ್ಲ ಎತ್ತಿ ಋತುರಾಜ್ ಕಬೆಗೋಡಿ ಋತುರಾಜ್ ಕಂಪ ಬ್ಯಾನರ್ ಪೂರ ಅಂತೀರಿ ಇದು ಆರ್ ಸಾಮಾನು ಕಿಚರ್ ಆರ್ ಕ್ಯಾಪ್ ದಾರ್ ಮೇನ್ ಆರ್ ಇಚ್ಚಾ ಒಂದು ಮೋಡೆಲ್ ಅಂತಲ್ಲ ನೆಕ್ಸ್ಟ್ ಪ್ರತಿಭೆ ನೆಕ್ಸ್ಟ್ ಬ್ಯಾಟರಿ ಲೋ ನೆಕ್ಸ್ಟ್ ನಿನ್ನ ಪಂಡ ಎಂಗ ರಾಡ್ ಜನ ಬಾಜನದ ಕಟ್ಟರ ಬಾಜನ ತೋಪು ಪುರೆಂಕಲ್ ಮಲ್ಲ ಇಲ್ಲಿ ವೇತದಿಯ ಸಂಗೀತ ಸಾಮಾನು ತುಪ್ಪಲ ಸೀರಾ ಕಟ್ಲೆಟ್
ಬೇರೆ ಚಿಕನ್ ಮಟನ್ ಪೂರ ಬೇರೆ ಪೂರ ವ್ಯವಸ್ಥೆ ಚಿಕನ್ ಮಟನ್ ಪೂರ ಬೇರೆ ತೊಗೊಂಡ್ರೆ ಇತ್ತೆಲ್ಲ ಹೊರದ ಬರ್ತದೆ ಚಿಕನ್ ಮುನ್ನದು ಬರ್ತದೆ ನನ್ನ ಮುನ್ನದು ಬರ್ರೆ ಉಂಟು ಮಟನ್ ಆರು ಮಸ್ತ್ ನೇಟ್ ಟೆನ್ಷನ್ ಉಳ್ಳರೆ ಓಕೆ ಇತ್ತ ನಿಖಿಲ್ ಟೋಟಲ್ ಏಜ್ ಜನ ಉಳ್ಳಾರೆ ಟೋಟಲ್ ಒಂದು ಏಜ್ ಜನ ಉಳ್ಳಾರೆ ಬೇಲೆಗೆ ಏಕ್ಲ ದನಿ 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 ಟೋಟಲ್ ಏಜ್ ಜನ ಉಳ್ಳಾರೆ ಬೇಲೆಗೆ ಏನಿ ಸ್ವಲ್ಪ ಜನ ಇದು ಹಾಂ ಸ್ವಲ್ಪ ಎಲ್ಲ ಬೇರೆ ಬರ್ತೀರ ಅಂತ 95 96 ಬರೋದಿಲ್ಲ ಪಾರ್ಕಿಂಗ್ వీడు నేను అజ్జిరగా ఫస్ట్ కొందో పండు ఇంక ఏర్ల పండ్ర బల్లెదే బేలే మల్ది చేయండి సో యాన్న ఇన్సిన వర్క్ నా గోని బతుంది ఊట ఆమెట దీని పట్ల పట్లగే అనుషక ಬಿದಾಡ್ನಾ ಬಾಯ್ ಬನ್ ಪ್ಲೇನ್ ಬಾಯ್ ನಿಖಿಲ್ ಲಾಗ್ ಬರ್ತಾರೆ ಬಾಯ್ ಬಾಯ್ ಪ್ರಿಪರೇಷನ್ ಆಡದೆ ಮದಿ ಮೇದ ಪುರ ಪ್ರಿಪರೇಷನ್ ಆಡದೆ ಮದಿ ಮೇದ ಆವು ತೆರ್ಪಿರಾವಾ ಒರಿಯೆ ತೆರ್ಪ ಒರಿಯೆ ಕಾಮನ್ ಕಿಚ್ಚ ಬಾಯ್ ಅತ್ತು ಒಂದೇನು ಒರಿಯೆ ತೆರ್ಪ ವಾವ್ ಒಂದೇನು ಇಂಚಿನ ಬಾ ಇದು ಒಂದು ಎಂದಿಯ ಜೋಕುಲ್ಲಕ ಕರ್ಮ ಇವರಿಗೆ ಮೇಲ ಬುರ್ಲು ಒಂದು ಜಿಂಜರ್ ನೀವು ಅನ್ಕೊಡ್ತೀಯ ತೇವ್ರು ಇತ್ತಲ್ಲ ಅಡಿಗೆ ನನಗೆ ಏಜ್ ಜನ ಹಾಯ್ ಗೈಸ್ ಎಂಕ್ಲೈತೆ ಟೈಮು ಬರ್ತದೆ ಏತಾಂಡು ಪದ್ರಾಡು 14 ಆತಂಡು ಮತ್ತು ಮಟನ್ ಬೈದಿನ ಬಂತೇರಿ ಬೈಜಿ ಬರ್ಕೊಂಡು ಬಂತೇರಿ ಇತ್ತೆ ಅಂಚ ಇಂಗ್ಲಿಕ್ಕೆ ಅಡಿಗೆ ದಂಚಿ ಒಂಜಿ ಪೋಂದುಲ್ಲ ಮತ್ತು ಎಲ್ಲ ಸೀನಿದಿಲ್ಲ ಬಲ ಬಲ ಹಾಂ ಬರ್ಪೆಗೆ ಅಂಚ ಪೂರ ಸಿದ್ಧತೆ ಅವನುಂಡು ಗಂಟೆ ಪದ್ರಾಡೆ ಕಾಲ ಇದು ಚಲಿಲುಂಡು ಈ ಮೆಟ್ಟೆ ಫುಲ್ ಮೈಂಡ್ ಮಸ್ತ್ ಮೈಂಡ್ ಈ ದಿನ ಎಕ್ಸಾಮ್ ಕೋಡ ಎಕ್ಸಾಮ್ ಮಾರಿ ಮೈಂಡ್ ಉಂಟು ಇಂಚ ಮೂಲು ಒಂಜಿ ಬಾರಿ ಸಿದ್ಧತೆ ರಾವನುಂಡು ಮೂಲು ಎಲ್ಲದ 3 ಅಡಿಗೆ 3,000 ಜನ ಅಟ್ಟನೆ ಬಾರಿ ಒಂಜಿ ನೆಟ್ ಅವನುಂಡು ನಿಕ್ಲೆ ತೂಪ ಅಂತಲಿತ್ತೆ
ಕಟ್ಟಿಂಗ್ ಆತಂದು ಒಂದು ಲತ್ತನೆ ಪಲ್ಯಾಗಿ ಒಂದು ಮುಂಚಿ ಪೂರೆ ಕ್ಲಾಪ್ ಇದು ಆನಿಯನ್ ಮೊನ್ನೆ ನೀರುಳ್ಳಿ ಪೂರೆ ಕ್ಲಾಪ್ ಬೆಳ್ಳುಳ್ಳಿಲ ಮುಂಚಿಲ ಇದು ಎಲ್ಲ ಗ್ರೇವಿಗೆ ಮಿಕ್ಸ್ ಮಾಡ್ತಾರೆ ಒಂದು ಕಾಲಿಫ್ಲವರ್ ಇದು ವೆಜ್ ತರಲಿಕ್ಕೆ ಸೊ ರೌಂಡ್ ಚಾಪ್ ಮಾಡ್ತಂದಿದ್ದಾರೆ ಚಾಪ್ ಇದೆ ಫುಲ್ ಚಾಪ್ ಅಂಗಡಿ ಉಗ್ರಾಣ ಬಾಯ್ದ ಉಗ್ರಾಣ ಬಂದರೆ ಗೊತ್ತಿಪ್ಪಂತೆ ಅವ್ರು ತಿಳ್ಕಲ್ಲ ಕ್ಯಾಮರಾ ತಿಳ್ಕೊಳ್ಳಿ ಒಂದು ಉಗ್ರಾಣ ಪಾಕಶಾಲ ನಮ್ಮ ಎಲ್ಲ ನಿತ್ತನ್ನ ಮದ್ದು ನೋಡ್ಕೊಂಡು ಒಣಸು ಮಾಡೋಕ್ಕೆ ನೊಪ್ಪು ಕೊರಡಕ್ಕೆ ಅಂಚ 3 ಮಂತ್ ನೋಡ್ಕೊಂಡು ಸುರ್ಮಂತಿದೆ ಆ ಕಡೆ ಬೇಲ ಬೇರೆ ಸುರ್ಮಂದಿ ಪಂಡ ಎಂಕ್ಲೆಗ್ ಎಲ್ಲ ಮಾರ್ನಿಂಗ್ ಆವೋಡು ಮಾರ್ನಿಂಗ್ ಪೂರ ಕಂಪ್ಲೀಟ್ ಬೇಲೆ ಆದ್ 5 ಬೊಕ್ಕ ಹಾಕಲ್ ದಾದ ಮಲ್ಪೆರ್ತು ಓಡು ಪಂಡ ಎಂಕ್ಲ ಕೆಲವು ನೈಟ್ಗಳ ಕೆಲವು ವೈರ್ ಉಂಡು ಸೊ ಮಾರ್ನಿಂಗ್ 11:30ಗೆ ಆಪುಂಡು ಪಂತೇರು ಸೊ 11:30ಗೆ ಆಂಡ 5 ಬೊಕ್ಕ ನಿಕ್ಲೆ ದಾಲ ಬ್ಯಾಲೇಜಿ ಸ್ವಲ್ಪ ಕ್ಲೀನ್ ಆಗ್ತು 5 ಬೊಕ್ಕ ನಿಕ್ಲೆಗೆ ಎಂಕ್ಲ ಒಂದು ಡೈನಿಂಗ್ ಸೆಷನ್ ತೈಪವ ಅವ್ರು ಫುಲ್ ವರ್ಕ್ ಆವೊಂದುಂಡು 5 ಬೊಕ್ಕ ನಮ್ಮ ಸ್ಟೇಜ್ ಫುಲ್ ಆವೊಂದುಂಡು ನಿಕ್ಲೆ ಪೂರ ತೊಜ್ಪಾವ ನಿಕ್ಲೆ ಒಂಜಿ ನೆಟ್ ಉಪ್ಲೆ ತೂವೊಂದು ಉಪ್ಲೆ ಫುಲ್ ಅಪ್ಲೋಡ್ ಎಲ್ಲಗೆ ಫುಲ್ ಆವೊಂದುಂಡು ಒಂದು ತುಲೆ ಡಿಶ್ ಪೂರ ರೆಡಿ ಉಂಡು ಪೂರ ಎಲ್ಲ ತೋಡ್ದಿದ್ದಾರೆ ಇದು ಫುಲ್ ಐಟಮ್ಸ್ ಎತ್ತಿಟ್ಟೇರು ಎಲ್ಲಗೆ ಪೂರ ಯೂಸ್ ಮಾಡ್ಕೊಂಡು ಅವತ್ತಂದೆ ಸ್ವಲ್ಪ ಒಂದು ಸಾಧಾರಣ ಮಸ್ತ್ ಕಟಾರಡೆ ಬೇಯೋದುಂಟು ತುಲೆ ಫುಲ್ ಬೇಯೋದುಂಟು ತುಲೆ ಬೇಯೋದುಂಟು ಪೂರ ತುಲೆ ಗಾಯ್ಸ್ ಕಟಾರಡೆ ಬೇಯೋದುಂಟು ಎಲ್ಲಗೆ ಪೂರ ಎಲ್ಲ ಡೇಟ ನಿತ್ಯ ಒಂದು 8 ಬೇಯಿನ ಎಲ್ಲ ಎಂಕ್ಲೆ ಕೊಂಚ ಮಧ್ಯಾಹ್ನ 2 ಒನಸ್ ಮಾಡ್ಕೊಳ್ಳಿ ಸೊ ಎಲ್ಲ ಬದ್ನ ಬಿನ್ನೆರೆಗೆ ಪೂರ ಒಂದು ಅಟಿಲ್ ರೆಡಿ ಅವನು ಇದ್ದೇನೆ ಅನ್ಸಾದ್ರೆ ಉಳ್ ಕಡೆ ಒಂದು ಇರ್ತದೆ ಕಡೆ ಪುನಃ ಪಂಡ ಗ್ರೈಂಡರ್ ಮಿಷಿನ್ ಕಡೆ ಒಂದು ಇದೆ ಪಂಡ 3,000 ಅವತ್ತಂದೆ ಒಂದು ಉರುವಾಲ್ಗೆ ರೆಡಿ ಮಾಡ್ತೇವೆ ನಾನು ಫ್ರೈ ಮಾಡಬೇಕು ಫುಲ್ ಆಗ್ತದೆ ಇಲ್ಲ ದಾರ ಶೋಕಡೆ ಮಾಡಿರ್ತೇವೆ ಸೈಕಲ್ ನಾನು ಆಗ್ತದೆ ಒಂದು ಯೂಟ್ಯೂಬ್ ಪಂಡ ಇಂಕ್ಲಿಗಿದ್ದ ಪಂಡ ವರ್ಕ್ ಎಂಕ್ಲೆಗ್ ಇದ್ದ ಅಲ್ಪ ಒಂಜಿ ಮಸ್ತ್ ವರ್ಕ್ ಇತ್ತಂಡು ಇತ್ತ ಒಂದೆ ಕೊಡ್ತಾನಾಗ ಮಟನ್ ಬರ್ಪುಂಡು ಒಂಜಿ ಗಂಟೆನಾಗ ಮಟನ್ ಬರ್ಪುಂಡು ಇತ್ತ ಮೂಲು ಕಬಾಬ್ ಕೂಡ ಒಂದು ಉಳ್ಳೇರು ಬಿಟ್ಟುಳ್ಳೇರು ಬೇರೆ ಸಾರಿ ಕುಣಿತುಂಡೇರು ಇಷ್ಟರ ಪಲ್ಲೆ ಇದು ಕಬಾಬು ಕತ್ತಲೆಗೆ ಅವನು ಮಾರ ಸೌಜಾವು ಇದು ಕಬಾಬ್ ಅಂತೆ ಆ್ಯಕ್ಚುಲಿ ಇದು ಉರುವಲ್ದ ಬೇರೆ ಕಾಯಿ ಕಾಂಡ ಆವ itu kai perana ke kanda utto morani patteri manchada faltondu lere namak main intention namak mandada mandon namak konji main intention chaboda kende merensi mere nama adige da main manter morani baidere koda dokka moolelere hai ನಮ್ಮ ಆಂಡು ಮುಲ್ಪ ಅಡಿಗೆದ ಮತ್ತು ತೂ ಹುಯ್ಯ ನಾವು ಡೈನಿಂಗ್ ಸೆಕ್ಷನ್ ಎಲ್ಲದ ಮತ್ತು ಅರೇಂಜ್ಮೆಂಟ್ಸ್ ಆತುಂಡು ಆಲ್ರೆಡಿ ಅಂಗ್ಲೆ ನಿಕ್ಲೆ ಒಂದು ತೂಪವ ಔಟ್ಲುಕ್ ಎಂಚ ಉಂಡು ಬಂದು ತೂಪವ ಜಸ್ಟ್ ತೂಲೆ ಎಂಚ ಮತ್ತು ಉಂಡು ಬಂದು ಒಬ್ಬರು ಆತನ ಸಟ್ಟಿಂಗ್ ನಾನ್ ವೆಜ್ ಪಾಡ್ದೇರು ಇಲ್ಲೇ ಇಂದು ಸುರುತ ಕೆನಪಿ ಮೂಲೆ ಕೌಂಟ್ರ್ ಪಾಡ್ದೇರು ನಾನ್ ವೆಜ್ ಬೋರ್ಡ್ಲ ಪಾಡ್ದೇರು ಪನ್ನಕ್ಕ ಸೊ ಒಂದು ಮೇನ್ ಕೌಂಟರ್ ಬೇರೆ ಎಂಕಲ್ನ ಫುಡ್ ಡಿಪಾರ್ಟ್ಮೆಂಟ್ ಸೂಪರ್ವೈಸರ್ ಅದು ಬೇರೆ ಉಳ್ಳೇರು ಶ್ರೀನಿಧಿ ಬಂದು ಬೇರೆ ನಾನ್ ವೆಜ್ ಕೌಂಟ್ರ್ ಮೂಲು ಎಡ್ಮುಂಟ ಪೋಯಿ ಒಂದು ಪಂಡ ವಿಷಯ ಎಲ್ಲ 3,000 ಅಟಿಲ್ದತೆ 3,000 ಅಂತ ಪಂಡ ಒಂಜೇ ಟಿಕೆಟ್ ಪಾಂಡ ಆಪಣ ಸೊ ಅಂಚ ಮೂಜಿ ಕೌಂಟರ್ ಪಾರ್ದೇರು ಮೂಜಿ ಕೌಂಟರ್ಲ ಕರೆಕ್ಟ್ ಐ ಕಾರ್ಡ್ ಬಳಸ್ತಾರೆ ಪೂರ ಸೆಟ್ ಚೆನ್ನಾಗಿ ಬರ್ತಾರೆ ನಮಕ್ ವಿಷಯದ ಪಂಡ ಎಲ್ಲ ನಮಕ್ ಕಾಲ ಮಂತಾರೆ ದಿಕ್ಕುಜಿ ದಾಯ ಪಂಡ ನಮಕ್ ಮಲ್ಪೇರು ಅವತ್ತಂದ ಇಂಗ್ಲ ಸ್ಪೆಷಾಲಿಟಿ ಸೂಪರ್ವೈಸರ್ ಉಳ್ಳೇರು ಮೇರ್ ಪಂಡ ಶ್ರೀನಿ ಮೂಳು ಒಂದು ಪಂಡ ಐಸ್ ಕ್ರೀಮ್ ಸೆಕ್ಷನ್ ಬೊಕ್ಕ ಕುಡಿಯುವ ನೀರು ಪೂರ ಬರತ್ ದೀತೆ ಸಂಗತಿ ಪೂರ ತುಯರತ ಪೂರ ಸ್ಟಾರ್ಟಿಂಗ್ ಆತನ್ರಿ ಪೂರ ತುಲೆ ನಾವು ಜಪ್ಪರಿದ್ದೇವೆ ಮಟನ್ ಬೈಕ್ ಮಟನ್ ಬೈಕ್ ಮಾರೆ ಮಟನ್ ಒಂದು ಬೈಕ್ ಉಂಟು 12 ಗಂಟೆಗೆ ಮಟನ್ ಬರ್ರೆಗೆ 12 ಸಾರಿ ವೇಟಿಂಗ್ ಅಂಚೆ ಮಸ್ತ್ ವೇಟ್ ಮಾಡ್ತಂದುಲ್ಲ
ಮೈನ್ ನೇತ ಒಂಜಿ ಸಂಚಾಲಕರು ಇನ್ನಿತ ಒಂಜಿ ಈ ಫುಲ್ ಮ್ಯಾನೇಜ್ಮೆಂಟ್ ಅವತ್ತಂದೆ ಪ್ರಿಪರೇಷನ್ ನೇತ ಪೂರೈತಲ ಒಂಜಿ ಜವಾಬ್ದಾರಿ ವಹಿಸಿನಂಚಿನ ಒಂಜೇ ಜನ ಅವು ನಮ್ಮ ಜೀವಾನಂದ್ ಮನೋಲಿ ಯಾರು ಡಾಕ್ಟರೇಟ್ ಆಗ್ತದೆ ಆರು ಉಳ್ಳರ್ ಮೂಲೆ ಅರೆ ನಿಕ್ಲೆ ತೊಯ್ಪವ ತೂಲೆ ನಿಕ್ಲಾರೇನೆ ಇಂದು ಅದು ಫ್ಯಾನಾ ಒಂದು ಫ್ಯಾನ್ ಬಾರಿ ಮಲ್ಲ ಫ್ಯಾನ್ ಏಷ್ಯಾದ ನಂಬರ್ 1 ಫ್ಯಾನ್ ಇದು ಇತ್ತು ಮುಲ್ತು ಜಪ್ರಾತೀನಿ ಏಷ್ಯಾಡ್ದು ಅವು ಫ್ಯಾನ್ ಡಿಫ್ರೆನ್ಸ್ ಇಲ್ಲ ರೆಡ್ಡೇಟ ಅಂಚ ಅದು ಜೀವನ್ ರಾಜ್ ಬಂದು మీరు 5 ಉಳ್ಳೇರು ಮುಲ್ಪ ಪೂರ ಸಟ್ಟಿಂಗ್ ಮತ್ತೆ ತಗೊಂಡಿದ್ದಾರೆ ಪೂರ ಅರೇಂಜ್ಮೆಂಟ್ ಆತಂಡಿ ಎಲ್ಲ ಎಲ್ಲದೊಂಜಿ ಫೈನಲ್ ಒಂಜಿ ಸ್ಟೇಜ್ ಒಂಜಿ ಡೆಕೋರೇಷನ್ ಅನ್ನ ಇನಿ ಕಾಂಡಿ 12 ಗಂಟೆ ಮುಟ್ಟ ಎಲ್ಲ ಕಾಂಡೆ ಮುಟ್ಟಲು ಉಂಡು ಫುಲ್ ಬ್ಯಾಲೆಂಡ್ ಅಭಿಪ್ರಾಯ ಬಾರಿ ಪೊರ್ಲು ಆಂಡು ಪೂರರ್ನೆಲ್ಲ ಸಾಕರ್ದು ಒಂಜಿ ಬಾರಿ ಎಡ್ಡೆ ರೀತಿ ಆಂಡು ಮತ್ತು ಓಡಿತೆಲ್ಲ ಎಂಚಾತ ನಿರೀಕ್ಷೆದ ಮೀರಿನ ಏನಂಚಿನ ಜಾಸ್ತಿ ಖಾಲಿ ಫಂಕ್ಷನ್ ಆಯ್ತು ಯಾರು ಗೊತ್ತವಲ್ದು ಜಪ್ಪಡಿ ಇದು ಕಾಂಡೆ ದಿಬ್ಬಣ ಬೇಗಗೆ ಜಪ್ಪಡದ ಜಪ್ಪಡಿಗೆ ಇನಿ ಜಪ್ಪರಿಚ್ಚವ ಮಟನ್ 12 ಗಂಟೆಗೆ ಮಟನ್ 2 ಗಂಟೆಗೆ ಚಿಕನ್ ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ಮತ್ತು ಪೋರಿ ಆತೇನೆ ಜಪ್ಪರಿದ್ದೀನಿ ದಾದಾಂಪುನಿ ಇಸ್ಮಾಯಿಲ ದೊಂಜಿ ತೂಲೆ ಗಾಯ್ಸ್ ಫ್ಯಾನ್ ತಿರ್ಗೊಂದುಂಡು ಒಂಜಿ ಫ್ಯಾನ್ ಒಂಜಿ ಸಿಸ್ಟಮ್ಯಾಟಿಕ್ ಆದೊಂದು ತೂಲೆ ಈ ಬ್ಯಾಂಡ್ ಗಾಳಿ ಬರ್ತೀಯಾ ಗಾಳಿ ಬರ್ತದೆ ಈಗ ಇರ್ತದೆ ರಾಫ್ರ ಸ್ಟೈಲ್ ಇದು ಸೂಪರ್ ಅದೇ ಕಂಫರ್ಟ್ ಇದು ನೈಟ್ಗೂ ಪಡೋದು ಫ್ಯಾರಿ ಜರಡ ಅವಳು ಒಂಜಿ ಲೈನ್ ಆತ ಒಂಚೂರು ವಯಸ್ಸಲ್ಲಿ ಡೆಕೋರೇಷನ್ ಆಗುಂಟು ಅತ್ತೆ ಒಂಜಿ ಲೈನ್ ಆತ ಅವು ಅಂಚಿರ ಬೋಪನ ಆಯ್ತು ದಯಮಾಡಿ ಒಂದು ಮಸ್ತ್ ಕೈ ತೊಲಂಡ ಮೋಲು ಕುದ್ರೋಲಿ ದೇವಸ್ಥಾನಕ್ಕೆ ರೋಟೆ ಧೂಳ ರಟ್ಟು ಸೌಂಡು ಸೌಂಡ್ ಕಮ್ಮಿ ಆಗ್ತಾ ಅದೇ ಹೊರ್ತು
ಬೇರೆ ಕಾಣಬೇರದು ಫುಲ್ ಪನಿ ಒಟ್ರಾಸಿ ಪನಿ ತುಲೇನಿ ಇದಾಯಿ ಮಸ್ತ್ ಕೋಲ್ಡ್ ತುಲೆ ಮತ್ತೆ ಅಂದು ಮಾರೆ ಫುಲ್ ಪದಾಡೆ ಮುಕ್ಕಲ್ಲ ಕರ್ಮ ಪದರ ಅಂತೆ ಬರ್ತು ಮಟನ್ ಹಚ್ಚಿ ಬಚ್ಚಿಂದು ತುಲೆ ಪೋಯಿ ಜೊತೆ ಅಡಿಗೆ ಪುರ ಒಂದುಂಡು ತೂಕ ಚಪ್ಪಲು ಉಳುಂಡ ಸೊ ಗೈಸ್ ನನ್ನ ಎಲ್ಲದ ಒಂಜಿ ಲಾಗ್ ಮುನ್ಪೋ ಎಲ್ಲ ಎಂಕ್ಲೆ ಮ್ಯಾರೇಜ್ ಶೂಟು ಮ್ಯಾರೇಜ್ ಉಂಡು ಅಂಚ ಎಂಕ್ ಜೆಪ್ಪೋಡು ಎಲ್ಲ ನಾನು ಲಕ್ಕರ್ ಹಾಕುಜಿ ಸೊ ಎಂಕ್ಲೆ ವಿಡಿಯೋ ಕ್ಲೋಸ್ ಮಾಡೋದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಗೈಸ್